It cold panda. ओ हिमालय पहाड़ दिखाई देता है। हिमालय पहाड़ दिखता है यहाँ से। ಫಸ್ಟ್ ಪಿದಿ ತೂಯಿ ಬೊಕ್ಕ ಪನ್ಪೆ. Okay, Viju, Viju, good morning. Good morning. ತೂಲೆ. ಚಲಿಯೇ. ಚಳಿ ಆತು. ಎಂಕಲ್ನ ರೂಮ್ ವಿನೀಶ್ ಗಟ್ಟಿ ಜೈದೆ. ಮೂಲು ಫ್ಯಾನ್ ದಾಲ ಇಜ್ಜಿ, ಫ್ಯಾನ್ ಇಜ್ಜಿ, ಕೂಲರ್ ಇಜ್ಜಿ, ದಾಲ ಇಜ್ಜಿ. ಒಂದು ಎಂಕಲ್ನ ರೂಮ್. ಸೊ ರೂಮ್ ದ ಪಿರಪ ಪಿದಿ ತೂಕ ಇಂಚ ಉಂಡು. ನೇಚರ್ ಉಂಡು ಬಟ್ ರಾತ್ರಿ ನಮ್ಮ ಬನ್ನ ಗೊತ್ತಾಯ್ತು, ಮಾರ್ನಿಂಗ್ ನೇಚರ್ ದುಃಖ. ಮಾರ್ನಿಂಗ್ ಎಂಕಲ್ನ ರೂಮ್ ದ ಪಿದಿ ಎಂಚ ಉಂಡು ಪಂದ್ ತೂಕ ಬಲೆ. ಬ್ಯಾಕ್ ಕ್ಯಾಮರಾ ಅನ್ಸತ್ತೆ. ಅಂದ್ ಎಂಕುಲು ಓಲುಲ್ಲ ಪಂತು ಗೊತ್ತುಂಡೆ ನಿಂಕ್ಲೆಗ್ ಇಜ್ಜತೆ? ಫಸ್ಟ್ ಪಿದಿ ತೂ ತೂಯಿ ಬೊಕ್ಕ ಪನ್ಪೆ. ಓಕೆ. ಸ್ವರ್ಗ. ನಮ್ಮಮ್ಮ ನೋಡಿ ಇಲ್ಲಿ ಹೀಗೆ ಮಾಡ್ತಾ ಇದ್ದಾರೆ. My God, my God. Good morning friends. Hare Rama Hare Krishna. ಇನಿ ಎಂಕುಲು ಬೈದ, ಆ್ಯಕ್ಚುಲಿ ಇನಿ ಅತ್ತು ಕೋಡೆನೆ ಎಂಕುಲು ಬೈದ ಒಡಿಗ್ ಡಾರ್ಜಿಲಿಂಗ್. ಸೊ ಡಾರ್ಜಿಲಿಂಗ್ the view ತೂಲೆ ಎಂಚ ಉಂಡು ಪಂತು. ಎಂಕು ಚಳಿ ಆತು ಒಂಜಿ. ಟ್ರೈನ್ ಟ್ರೈನ್ ಬರೋದುಂಟು. ಇತ್ತು ಕೋಲ್ಡ್ ಪಂಡ, ಓ 14 ಡಿಗ್ರಿ ಇತ್ತಂಡು ನೈಟ್. 14 ಡಿಗ್ರಿ ನೈಟ್ ಇತ್ತಂಡು. ಇತ್ತೆ ಚೂರು ಕಮ್ಮಿ ಆಂಡ್. ಸೊ ಮುಲ್ತುತ್ತು ಒಂಜಿ ಪ್ಲೇಸ್ ತೂವೊಲಿ ನಿಂಕುಲು. ಎನ್ನ ರೂಮ್ದ ಪಿದಿ ಎಂತದ ತೂಂಡ ಒಂಜಿ ಪ್ಲೇಸ್ ತು ತಿಕ್ಕೊಂಡು ತೂವರೆಗ್, ಅವೇ ಬಟಾಸಿಯ ಲೂಪ್. ಸೊ ಮುಲ್ತುರ್ತೆ ಎಂಕುಲು ತೂವೊಲಿ. ತೂಲೆ, ಗಾರ್ಡನ್ ಪೂರ ಹೇ. ನಿಂಕ್ಲೆಗ್ ಒಂಜಿ ಜನತ ಇಂಟ್ರೊಡ್ಯೂಸ್ ಮಲ್ತ್ ಕೊರ್ಪೆ. ಒಂಜಿ ಜನ ಉಂಡು ಮೂಲು ಇಲ್ಲಿ. ಪೋಯಿ ಇನ್ನ ದಾಲ ಫ್ರೆಶ್ ಅಪ್ ದಾಲ ಆತಿಜಿ. ಓಕೆ, ಈ ನಿಂಚನೆ ಇತ್ತೆ ಲಕ್ಕಡ್ನ ಆತೆ. ಲಕ್ಕದ ಪಿದಿ ತೂಪೆ ಇಂಚ ಉಂಡು ಸೀನರಿ ಪೂರ. ತೂಲೆ, brothers, brothers, hi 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 hi. ನಾನೊಂಜಿ ತೂಲೆ, ಇದು ಕ್ಯೂಟ್ ಉಂಡು ತೂಲೆ. काटता है? नहीं काटेगा। टोफू बोलो। टोफू। ऐसा नाम है। हाय टोफू, ओ क्यूट क्यूट। बड़ा वाला का नाम मीशो है। मीशो, ये फ्लिपकार्ट है, मीशो फ्लिपकार्ट। हाँ, और ये बड़ा वाला जी। ओ टोफू, मीशो, मीशो हाय, मीशो हाय। ओ रहते थे ना पहले, वो लोग भी डरते थे बड़े वाले कुत्ते। अच्छा, tofu, tofu hi, tofu hi. उसको काटता है या प्ले प्लेइंग? मीशो। खेलता है। बड़ा वाला कुत्ता नहीं। हाँ। अभी आयो? नहीं, कल रात। कल रात को? कल रात को आया था। बहुत अच्छा है प्लेस. ನೋಡಿ, ಎರಡು ಫ್ರೆಂಡ್ಸ್ ಸಿಕ್ಕಿದ್ರು ಇಲ್ಲಿ. कहाँ के हो आप? हम कर्नाटका से. मैं भी कर्नाटक आता है बात करना. कन्नड़ आता है? बेंगलोर से सीखा हूँ मैं. अच्छा, बेंगलोर काम करती थी यहाँ? नहीं, पढ़ने. पढ़ने गई थी, हाँ, ओके. मेरे पापा मम्मी सब कर्नाटक बात करते हैं. अच्छा. गाँव में आके हिंदी बात करते हैं. ಹಾಂ ಹಾಂ, ಕನ್ನಡದಲ್ಲಿ ಮಾತಾಡಿ ಅಲ್ಲ. ಬರ್ತದಾ ಕನ್ನಡ? ಚೆನ್ನಾಗಿ ಮಾತಾಡ್ತೀರಾ? ಆಯ್ತಾ, ತಿಂಡಿ ಆಯ್ತಾ? ಆಯ್ತು. ಆಯಿತು. ನಿಮ್ಮದು ಹೆಸರು? ಆದಿತಿ. ಆಯುಷಿ, ಹಾಂ. ಇಲ್ಲೇ ಇರೋದಾ ನೀವು? हाँ. ಹಾಂ, ಅವರು ಬ್ಯಾಂಗ್ಳೂರಲ್ಲಿದ್ರಂತೆ. ಹಾಂ, ಅಪ್ಪ ಅಮ್ಮ ಎಲ್ಲ ಕನ್ನಡ ಮಾತಾಡ್ತಾರಂತೆ. ಇಲ್ಲಿರುದಂತೆ. ಅವಳು ಕಲ್ತದ್ದು ಅಲ್ಲಿ ಬ್ಯಾಂಗ್ಳೂರಲ್ಲಿ. ತುಂಬಾ ಖುಷಿ ಆಯ್ತು ಕನ್ನಡದವರೊಬ್ಬರು ಇಲ್ಲಿ ಸಿಕ್ಕಿದ್ದು. ಅವರೊಬ್ರು ನೋಡಿ. ತುಂಬಾ ಚಳಿ ಇದೆ ಇಲ್ಲಿ. ಆ, ಏ ಯಾವಾಗ್ಲೂ ಇಯರ್ಲಿ ಫುಲ್ ಕೋಲ್ಡ್ ಅಲ್ಲ ಹೇಗೆ? ಜನವರಿ ಫೆಬ್ರವರಿ ಅಂತ ಹಂಗೆ ಅಂತ ಇಲ್ಲ? ಇಲ್ಲ. ಎಲ್ಲ ಎಲ್ಲ full month cold cold. Cold. ಕ್ಯಾ? रात को पूरा कोल्ड दिखता है, लाइटिंग वगैरह. लाइटिंग वगैरह दिखता है. पहाड़ से पूरा अच्छा दिखता है. ಸೊ ಆ ಹುಡುಗಿ ನನ್ನನ್ನು ಮೇಲೆ ಟೆರೆಸ್ ಮೇಲೆ ಕರ್ಕೊಂಡು ಬಂದ್ಲು. ಇಲ್ಲಿಂದ ತುಂಬ ಚೆನ್ನಾಗಿ ಕಾಣ್ತದೆ ಅಂತ, ಸೀನರಿ ಎಲ್ಲ ಚೆನ್ನಾಗಿ ಕಾಣ್ತದೆ ಅಂತ ಮೇಲೆ ಕರ್ಕೊಂಡು ಬಂದ್ಲು. ಸೊ ನಾನು ಮೇಲ್ಗಡೆ ಇದ್ದೇನೆ ನೋಡಿ. ಇದು ಹೆಸರು ಗುಂಬಾ. ವೆಸ್ಟ್ ಗುಂಬಾ. ವೆಸ್ಟ್ ಗುಂಬಾ. ಪ್ಲೇಸ್ नाम या? ये प्लेस नाम दार्जिलिंग और वो पहाड़ पहाड़ है ना, हाँ. उसका नाम गुम्बा. ओ, उस पहाड़ के नाम ಗುಂಬಾ. ಈ ಬೆಟ್ಟದ ಹೆಸರು ಗುಂಬಾ ಅಂತೆ. बहुत अच्छा दिखता है यहाँ से. घूमने के लिए आए हो? हाँ. वहाँ जाओ. हाँ, हम जाएंगे ना. फ्रेश अप नहीं हुआ, जस्ट वेकअप हो गए. मैं डोर खोलकर बाहर दिखती हूँ, देखती हूँ तो ये सीनरी है. स्नोफॉल कब होगा यहाँ? दिसंबर को. दिसंबर को होगा? हाँ. हाँ. यहाँ से सीधा सीधी हिमालय पहाड़ दिखाई देता है. हिमालय पहाड़ दिखता है यहाँ से? हाँ. ओ my God. अब मुझे अब दिखता नहीं है ना, ऊपर है. ಬಾಯ್ ಬಾಯ್. ಬಾಯ್ ಬಾಯ್. ನಾನು ಮತ್ತೆ ಬರ್ತೀನಿ, ಓಕೆ? ಹಾ, ಮತ್ತೆ ಬಾ, ಓಕೆ. ಅವಳದು ಅಮ್ಮ ಕರೆದ್ರು, ಹಾಗೆ ಅವಳು ಕೆಳಗೆ ಹೋದ್ಲು. ಒಳ್ಳೆ ಫ್ರೆಂಡ್ ಸಿಕ್ಕಿದ್ಲು ಇಲ್ಲಿ. ಎಷ್ಟು ಚೆನ್ನಾಗಿದೆ ಪ್ಲೇಸ್. ಕೆಳಗೆ ರೂಮಿಗೆ ಹೋಗುವ ಗೈಸ್. ಫ್ರೆಶ್ ಅಪ್ ಆವಡು, ಇತ್ತೆ ಫ್ರೆಶ್ ಅಪ್ ಆವಡು, ಬಿತ್ತು घूमने के लिए चलना है. ತೂಲೆ ಮೂಲು ಏತ್ ಪ್ಲೇಸ್, ಏತ್ ಫ್ಲವರ್ಸ್ ಉಂಡು, ಏತ್ ವೆರೈಟಿ ವೆರೈಟಿದ ಫ್ಲವರ್ಸ್ ಉಂಡು ತೂಲೆ. ಗುಲಾಬಿಲ ಉಂಡು, ಮಸ್ತ್ ಫ್ಲವರ್ಸ್ ಉಂಡು ಮೂಲು. ಓಳು ತೂಲೆ, ಓಳು ತೂಲೆ ನಿಂಕುಲು, ಅಲ್ಪ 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 ಫ್ಲವರ್ಸ್ ಉಂಟು ಮೂಲು. ಮಸ್ತ್ ಫ್ಲವರ್ಸ್ ಹಾಕುಂಡು ತೂಲೆ. ಒಂಜಿ ಮೂಲೊಂಜಿ ಉಂಡು. ಬಾಯ್ ಬಾಯ್ ಮೀಶಾ, ಮೀಶಾ ಬಾಯ್ ಬಾಯ್. ಪೋಯ್, ಟ್ರೈನ್ ಬರ್ತುಂಡು, ಪೋಲೆ, ಪೋಯ್ ಪೋಯ್. ಟಾಯ್ ಟ್ರೈನ್ ಪನ್ಪೇರು ಓಲುಂಡು ಅವಳುಂಡು ಅವಳುಂಡು ತುಲೆ ಡಾರ್ಜಿಲಿಂಗ್ ಬ್ರೇಕ್ಫಾಸ್ಟ್ ಎಂಕಲ್ನ ಪಕೋಡ ಆನಿಯನ್ ಪಕೋಡ ಬೊಕ್ಕ ಬ್ರೆಡ್ ಎಂಕುಲು? ಎಂಕುಲು ಈಸ್ಟ್ ಇಂಡಿಯಾ ಪೂರ ಟೂರ್ ಮಲ್ತ ಓಳ್ನ ಕೋಲ್ಕತ್ತಾ ತಿರುಪತಿ ಓಲ್ಲ ಇಜ್ಜಿ ಕೋಲ್ಕತ್ತಾ ತಿರುಪತಿ ಪೂರ ಟೂರ್ ಮಲ್ತ ಓಳ್ನ ಇಂಚಿನ ಆನಿಯನ್ ಪಕೋಡ ಇತ್ತಿಜ್ಜಿ ಅದು ಏರ್ನ ಫೇವ್ರೇಟ್ ಆನಿಯನ್ ಪಕೋಡ ಯಾರು ಕೋಡಿನಲ್ಲಿ ಪೂರ ಆನಿಯನ್ ಪಕೋಡ ಅಂದ ಕೇನು ಕೇನು ಬಟ್ ಅಂತ ಒಳ್ಳೆ ತಿಕ್ಕದು ಮುಲ್ಪ ರಡ್ಡು ಕಡೆ ತಾಂಡು ಮಸ್ತ್ ಟೇಸ್ಟ್ ಉಂಟು ಟೇಸ್ಟ್ ಬ್ಯಾಗ್ ಬೊಕ್ಕ ಓಲ ನಡಪುಂಡು ಪಕೋಡ ಇತ್ತೆ ಕಾಫಿ ಡಾರ್ಜಿಲಿಂಗ್ ಕಾಫಿ ಬಿಸಿ ಬಿಸಿ ಕಾಫಿ ಕೈಪೆ ಕೈಪೆ ಅದು ಕಡಕ್ ಮಂತು ಕೊಡ್ತೇವೆ ಇವರೇ ವೈಟ್ ಉಂಟು ಕಡಕ್ ಉಂಟು ಕಾಫಿ ಆಯ್ತಾ ಮೋಮೋಸ್ ದಾದಾವು ಮೋಮೋಸ್ ನೋಡು ಸೊ ಇನ್ನು ಒಂಜಿ ಕೀ ಚೈನ್ ಪತ್ತೊಂಬತ್ತೆ ಒಂದು ಗುಡ್ ಲಕ್ ಪನ್ಪೇರಿದ್ದಾರೆ ಒಂದು ತೂಲೆ ಒಂದು ಕತ್ತಿದ ಸಿಂಬಲ್ ಅವಳು ಪೂರ ಮಸ್ತ್ ಇತ್ತುಂಡು ಕತ್ತಿದು ಮಲ್ಲ ಮಲ್ಲ ಕತ್ತಿಯೇ ಇತ್ತುಂಡು ಎಂಕಲ್ ಎಂಕಲ್ ದಾದ ಪತ್ತೊಂಬತ್ತ ಗೊತ್ತುಂಡಾ I love Darjeeling ಹಾ ಓಲುಂಡವು ಬ್ಯಾಗ್ ಉಂಡ ಅಮ್ಮ ಇಸ್ರೇಲ್ಗೆ ಪೋತಿರ್ಗಾರೆ ಅವಳು ನೆಕ್ಕತ್ ಮಲ್ಲ ಈಟ್ ಮಲ್ಲ ಕತ್ತಿತ್ತು ನಾವೇ ಎತ್ಕೊರ್ತಿಜಾರೆ ಈಟ್ಗೆ 50 ರೂಪಾಯಿ ಎತ್ಕೊರ್ತೇವೆ ಮೊಕ್ಕಲು ಇಸ್ರೇಲ್ ಫ್ರಿಜ್ ನಿಕಲೆ ತೋಜ ಒಂದ್ಸರಿ ಏತ್ ಕಂಟ್ರಿ ದಬ್ಬರ ಬತ್ತದ ಕುಲ್ತುಂಡು ತೂಲೆ ಅವ ಅಂದು ಇದೊಂದು ನೋಡಿ ವೈಶು ಇಲ್ಲಿ ಹಾ ಹೂವ ನೋಡಿ ಇದು ರೋಡ್ ಸೈಡ್ ಅಲ್ಲಿ ತುಂಬಾ ಇತ್ತು ಕಲರ್ ಕಲರ್ ಇತ್ತಲ್ಲಿ ಒಬ್ಬ ಹೂವು ಆಗ್ತದೆ ಏನಾದ್ರು ಇದು ಮೊಗ್ಗು ತಗೊಂಡು ಹೋಗೋದು ಕ್ಯಾಮರಾ ಏನೋ ಮೂಲು ಕ್ಯಾಮರಾನ ಕ್ಯಾಮರಾ ಉಂಡವಲ್ಲ ಮರ ಇಜ್ಜಿ ತೂಲೆ ಒಂಜಿ ಒಂಜಿ ಗಿಡ ಕಟ್ಟ ಕಟ್ ಮಲ್ತೊಂದುಲ್ಲೆರ್ ತೂಲೆ ಕ್ಯಾಮರಾ ಮೂಲೆ ಉಂಡು ಏ ಓಲುಂಟಿಯಾ ಮೂಲು ಬೇಗ ಬೇಗ ದೀಲೆ ಬೇಗ ದೀಲೆ ಗಿಡ ಉಂಡು ಸೊ ಒಂಚ ಅವಳು ತೂವೊಂದುಲ್ಲೆರ್ ಅಂತು ಮಿತ್ತಿಡ್ತು ಅಯ್ಯೋ ಡಾರ್ಜಿಲಿಂಗ್ ಅಯ್ಯೋ ಅಯ್ಯೋ ಪೂರ ಪೂರ ರೆಕಾರ್ಡ್ ಆಂಡು ಅವಳು ಉಳ್ಳೇರು ಜನ ಉಳ್ಳೇರು ತಿರ್ತು ಒಂದೊಂದು ತುಲಗೆ ಒಂದು ಹಾ ಒಂದೊಂದು ಗಿಡ ಗುಲಾಬಿ ಬರ್ಪಿನಿ ಮಾರ್ರೆ ಒಂದು ಗಿಡ ಆಕ್ಚುಲಿ ಸೇವಂತಿಗೆ ಲೆಕ್ಕ ಉಂಟು ಐಟು ಗುಲಾಬಿ ಬರ್ಪಿನಿ ಅವಸ್ಥೆ ಇತ್ತು ಪೋಯ್ ಉಂಟು ಧರ್ಮ ಎಂಕುಲು ಎಂಕಲ್ನ ಒಂಜಿ ಫ್ರೆಂಡ್ ಇತ್ತೇರ್ ಮುಲ್ room the are actually ಮುಲ್ತ ಲೀಸ್ ಕೊಡ್ತೇರು ಒಂದು ಗಾರ್ಡನ್ the ಲೀಸ್ಗೆ ನಿನ್ನ ಓನರ್ ನ ಕ್ಲೋಸ್ ಫ್ರೆಂಡ್ ಗೆ ಅಂಚಾದ ಆರ್ನ ತ್ರೂಟು ಎಂಕಲೆಗ್ ಫ್ರೀ ಫ್ರೀ ಎಂಟ್ರಿ ತಿಕ್ಕಂಡು ಎಂಕಲೆಗ್ ಈ ಗಾರ್ಡನ್ ಸೊ ಬಾರಿ ಸೂಪರ್ ಒಂದು ನೆತ್ತ ಪುದರ್ದಾದ ವಯಸ್ಸು ವಾರ್ ಆಫ್ ಬಟಾಸಿಯ ಲೂಪ್ ಬಟಾಸಿಯ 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 ಲೂಪ್ ಒಂದು ಪಂಡ ವಾರ್ ದಾದನ ಒಂಜಿ ಬಾರಿ ಮೂಲು ನೆಲವುಲು ಉಂಟು ಒಂದು ವಾರ್ ಎಂಕ್ಲಿಗಿತ್ತೆ 200 ರೂಪೀಸ್ ಸೇವ್ ಆಂಡ್ ಸೇವ್ ಆಂಡ್ ಆಯ್ತು ದಾದಂಡ್ಲ ಕೊರ್ಲೆ ಅವೇ ಎತ್ತು ಕೊರ್ಲೆ ಇಂಕ್ ಅಂದು ಫ್ರೀ ಎನ್ನಮ್ಮ ಬಂದರು ನೆನ್ನೆ ಮಾರ್ದೆ 100 ರೂಪಾಯಿ ತಂದೆ ಬಂದೆ ತುಲೆ ಏತ್ ಶೋಕದ ಗಾರ್ಡನ್ I love ಎಂತದ ಬರ್ದಿದಲ್ಲ I love I love Batasia. So Batasia ಒಂಜಿ ಒಂಜಿ ಫೀಚರ್ ದಾದ ಉಂಡು ಗೊತ್ತುಂಡೆ ಮುಲ್ತುರ್ತು ಎಂಕುಲು ಹಿಮಾಲಯ ಪೀಕ್ ತೂವೊಲಿ, ಹಿಮಾಲಯ ಮೌಂಟೇನ್ಸ್ ತೂವೊಲಿ. ಅಲ್ಪ ದೂರಡ್ ಹಿಮಾಲಯ ಮೌಂಟೇನ್ ತೋಜುಂಡು. ಸೊ ಫ್ರೆಂಡ್ಸ್, ಮುಲ್ಪೊಂಜಿ ನಿಕುಲು ಮಲ್ಲ ಸ್ಟ್ಯಾಚು ತೂವೊಲಿ. ಅವು ಸ್ಟ್ಯಾಚು ದಾದ ಪಂಡ ಒಂಜಿ ಆರ್ಮಿ ದಕುಲು ತರೆ ತಗ್ಗಾದ ಒಂಜಿ ನೆತ್ತ ಎದುರುಡು ಒಂಜಿ ಮಲ್ಲ ಧ್ವಜಸ್ತಂಭದ ಎದುರುಡು ಉಂತುವೆರ್. ಅವು ದಾದ ಪಂಡ ಐತ ಒಂಜಿ ಪುದರ್ ದಾದ ಪಂಡಗೆ ಈ ಸ್ಟ್ಯಾಚುದ ಪುದರ್ ದಾದ ಪಂಡ ಕಾರ್ಗಿಲ್ ವಿಜಯ್ ದಿವಸ್ ಸೆಲೆಬ್ರೇಷನ್ ದ ಸ್ಟ್ಯಾಚು ಅವು. ನಮ್ಮ ಕಾರ್ಗಿಲ್ ನಮ್ಮ ಮಸ್ತ್ ಜನ ಯೋಧೇರ್ ತೀರ್ಪೋತೇರ್, ಮಸ್ತ್ ಜನ ಯೋಧೇರ್ ನಮ್ಮ ಭಾರತಗೋಸ್ಕರ ಹೋರಾಡ್ದೇರ್. ಸೊ ಐತ ಒಂಜಿ ಮೆಮೊರಿಗೆ ಬೋರ್ಡ್ ಆದ್ ಒಂದೇನು ಆಕ್ಚುಲಿ ಸ್ಟ್ಯಾಚು ಮುಲ್ ಡಾರ್ಜಿಲಿಂಗ್ ಟೆಸೈ ಲೂಪುಡು ಒಂದು ಮಲ್ದೇರ್ ಮುಲ್ಪ. ಸೊ ಅಂಚ ಬಾರಿ ಖುಷಿ ಆಪುಂಡು ಒಂದೇನು ಪೂರ ತೂವನಗ. ಸೊ ಮುಲ್ಪಲ ಒಂದು ಪೂರ ಏನ ನೆನೆಪುನ್ ಪೂರ ಮಸ್ತ್ ನೆನೆಪಾಪುಂಡು ನಮ್ಮ ಕಾರ್ಗಿಲ್ ಯುದ್ಧದ ಪೂರ. ಸೊ ಒಂದು ಸಲ್ಯೂಟ್ ಮಲ್ಪುದ ಅಕಲೆಗ್. ಮೂಲೊಂಜಿ I love Darjeeling ಪಂತ. ಸೈಡ್ ಸೈಡ್ ಪಿರಬಲ್ಲಯ್ಯ. Steam the train. ಮೂಲೊಂಜಿ I love Darjeeling ಪಂತುಂಡು. ಐತ ಎದುರುಗೊಂಜಿ ಫೋಟೋ ಗೆಪ್ಪುಗ ಪಂಟ ಪೂರ ಕುಲ್ಲ ಇಂತದೆ ತುಲೆ. ಒಂಜಿ ಫೋಟೋ ಗೆಪ್ಪರೆಗ್ಲ ಒಂಜಿ ಅವಕಾಶ ಇಜ್ಜಿ. सो चेकआउट चेकआउट का टाइम है. Bye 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 bye. Checkout ಮಲ್ತ ಎಂಕುಲು. ಸೊ ಎಂಕುಲು ದುಂಬು ಪೋಂತುಲ್ಲ. ಬಾಯ್ ಬಾಯ್. ಏನು ಟೋಫು ಟೋಫುನು ಮಸ್ತ್ ಮಿಸ್ ಮಲ್ಪೆ. ಮೂಲು ಟೋಫು ಇತ್ತಂಡು, ಬೊಕ್ಕ ಮೀಶೋ ಇತ್ತಂಡು. ಅವು ಪೂರ ಕಿನ್ನಿ ನಾಯಿದ ಕಿನ್ನಿ ಅವು ಎರಡು. ಅಂಚ ಮಸ್ತ್ ಮಿಸ್ ಮಲ್ಪೆ. ಮಸ್ತ್ ಖುಷಿ ಅಂಡು ಮೂಲು ಬರ್ತಿತ್ತು. ಎಂಕುಲು ಚೆಕ್ಔಟ್ ಮಲ್ತೊಂದಿಲ್ಲ, ಬೇತೆ ಕಡೆ ಪೋಂತುಲ್ಲ. ಏ ಒಟ್ಟಿಗೆ ಫುಲ್ ಮೂಲ್ ಫುಲ್ ಬೆಟ್ಟ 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 ಬೆಟ್ಟ. ಏತ್ ನಡಪರಿ ತಿಕ್ಕೊಂಡು ಗೊತ್ತುಂಡೆ ಮೂಲು. ಚಳಿ ಕಾತು ಗೊತ್ತಾಪುಜ್ಜಿ. ಇಜ್ಜಿಂದ ಚಳಿ ಇಜ್ಜಿಂದ ಮಸ್ತ್ ಸುಸ್ತ ತಿತ್ತುಂಡು. ತುಲೆ ಮೂಲು ತಿರ್ತು ಬನ್ನಾಗ full market market ಏತು ಮುಕ್ತ ಉಂಡತ್ತೆ. ದಾದಬೋಡು ದಾದಬೋಡು. ಮೂಲ್ ಪೂರ ಬಿಸ್ನೆಸ್ ಉಂಟುಂಡೆ ತುಲೆ. ಏನು ಮೂಲ್ ಮಾರ್ಕೆಟ್ ಇಡು ಕುಂಟು ಪೂರ ಪಕ್ಕೊಂದು ಇಂಚ ಎಂತದೆ ಮಾರೆ. ಅಕ್ಕುಲು ಶಾಪಿಂಗ್ ಮಲ್ತೊಂದುಲ್ಲೇರು ಮೂಲು. ಓಯ್, ಅಕುಲು ಶಾಪಿಂಗ್ ಮಲ್ತೊಂದುಲ್ಲೇರು ಅವಳು. ಚುಚ್ಚುವೆ ದಾದಲ ಬಂತ ತುಲೆ. ಅವು ಒಂಜಿ ಸೊಳ್ಳೆಗಾಪು ಚುಚ್ಚರು. Good luck. ಪೂರಾ ಈಸ್ಟ್ ಇಂಡಿಯಾ ಸುತ್ತು ತಾಂಡ್ ಎಂಕಲ್ನ ಟೂರ್. ಇಂಕುಲು ಎನ್ನೊಂದಿಪ್ಪೇರು ಮೂಲು ಡಾರ್ಜಿಲಿಂಗ್ ಅಂಡ್ ನನ್ನ ಇದಾದ ಸಿಕ್ಕಿಂ, ಹಿಮಾಲಯ, ಹಿಮಾ ಜಮ್ಮು ಕಾಶ್ಮೀರ್, ನೇಪಾಲ್ ಅಡೆಗ್ ಪೂರ ಪೋಪೇರ್ ಪಂದು ಎನ್ನದಿರ ಇಚ್ಛೆ ಅವೇ. ಬರ್ಪಿ ವರ್ಷ ಪೋಯ್ ಪ್ಲಾನ್ ಇತ್ತುಂಡು ಎಂಕ್ಲಿಗ್ ಪೋರೆಗ್, ಬಟ್ ಟೈಮ್ ಇಜ್ಜಿ ಆತ್. ಅಮ್ಮಗ್ ರಿಟರ್ನ್ ಇಸ್ರೇಲ್ಗ್ ಪೋರೆಗುಂಡು. ಬೊಕ್ಕ ಎಂಕಲ್ನ ಊರುಡು ಇಲ್ಲಡು ಚೂರು ಕೆಲಸಲ ಆರೆಗುಂಡು. ಅಂಚ ಟೈಮ್ ಇಜ್ಜಿ. ಅಂಚ ಎಂಕುಲು ರಿಟರ್ನ್ ಪೋಂತುಲ್ಲ ಅವೇ. ಬೇಜಾರ ಉಂಟುಂಡು ಬುಡ್ತು ಪೋರೆಗ್. ಏ ಮರ್ಯಾದೆಗೆ ಎಪ್ಪಡೆ ಪೋಯಿ. ಪತ್ತೊಂದು ಪೋಂದುಲ್ಲೆರು ಗಿಡ ಪೂರ. ಡಾರ್ಜಿಲಿಂಗ್ ಲಿಚ್ಚಿ ತಿನ್ನಂತುಲ್ಲ ನೆಕ್ ಮಾತ್ರ 2 ದಿನ ಅಂಡು. ಎಗ್ಗಿಗೋರ್ ಪೂಜಾರತ. ಗೆತ್ತೋಣ. ಈ full blood blood blood. Lychee. ತುಲೆ ಮೂಲು ಮಿಲಿಟ್ರಿ ಗಾಡಿ ತುಲೆ ಮೂಲು. ಒಂಜಿ ಐಬೆತ್ತು ಒಂಜಿ ಬರೋಂತೇ ಪುಂಡು ಮಂದಿ ಮಿಲಿಟ್ರಿ ಗಾಡಿ. ಜೈ ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್ ಪಡಂತುಳ್ಳೆ. ಏನ್ ಪಡಂತಿಲ್ಲ? ಜೈ ಶ್ರೀರಾಮ್ ಆಯನ ಜೈ ಶ್ರೀರಾಮ್ ಪಡಂತುಳ್ಳೇರ ಬಿದಿ ಬೈಕ್. ಏತ್ ಕೂಲ್ ಗಾಳಿ ಉಂಡು ಗೊತ್ತುಂಡು. ತೂಲೆ, ಓ ನೇಚರ್ ತೂಲೆ, ಮಸ್ತ್ ಖುಷಿ ಆವಂತುಂಡು. ತಿಂಗ್ ಮಿತ್ತು ಉಪ್ಪುನಾತ. ಸೊ ಎಂಕುಲು ತಿರ್ತು ಬರೋಂತುಲ್ಲ. ವಾವ್. ತಿರ್ತು ಫುಲ್ ಪಾತಾಳನೆ. ಹತ್ತು. ಪೂರ ಸೋಲ್ತದೆ. ಹಾ, ನೀವು ಮೇಲೆ ನಿಲ್ಲಿದವ್ರೆ, ನಾನು ಕೆಳಗೆ ಬರ್ತೇನೆ. ಹಾ. ಬೇಗ ಬೇಗ. ನಿಲ್ಲಿ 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 ಬೇಗ. ಎತ್ಕೊಳ್ಪ ನೀವು. ಎಷ್ಟು ಚಂದ ಕಾಣ್ತಿದೆ ನೋಡಿ ಇಲ್ಲಿಂದ ಡಾರ್ಜಿಲಿಂಗ್. ಈಗ ನೋಡಿ, ಮೇಲೆ ಹತ್ತುತ್ತಾರೆ ಇವರು. ಅದ ಬ್ರೇಕ್ ಮಾಡ್ತದ.